ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗು ನಿಕ್ಲೇನು ಮಾತೆರೆಲ ಆತ್ಮೀಯವಾಯನಂಚಿನ ಸ್ವಾಗತ ಮಾಡ್ತಂದಿಲ್ಲ. ಇನಿ ನಮ್ಮ ಈ ವಿಡಿಯೋಡು ಒಂತೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪನಂಚಿನ ಪ್ರಯತ್ನ ಮಲ್ಪಗ ದಾಯಪಣ್ಣದ ಶೇರ್ ಮಾರ್ಕೆಟ್ನ ಏರಿಗಳ ಜಡ್ಜ್ಮೆಂಟ್ ಮಲ್ಪರೆ ಆಪುಜಿ ಒಂಜಿ ಕಂಪನಿದ ಪ್ರೈಸ್ ಏತಿ ಏರಿಕೆ ಆವು ಅತನಡ ಏತಿ ಇಳಿಕೆ ಆವು ಪಂಡದು ಅಂಡಲ ನಮ್ಮ ಸ್ಟಡಿ ಮಲ್ಪ ಬಿಸ್ನೆಸ್ ತೂಪ ಗ್ರೋತ್ ಉಂಡ ಅಂತೂಪ ಹೈಬ್ರಿಡ್ ಬೊಕ್ಕ ನಮಾಯ್ಕು ಹೂಡಿಕೆ ಮಲ್ಪ ಯಾನ್ ಮೂಲು ವೀಡಿಯೋ ಮಲ್ತದು ತೆರಿಪವನ ಉದ್ದೇಶ ನಿಕುಲು ಏರ್ಲ ಒವೇ ಒಂಜಿ ಕಂಪನಿದ ಶೇರ್ನ ಬೈ ಮಲ್ಪಲೆ ಅತನಡ ಸೇಲ್ ಮಲ್ಪಲೆ ಪನ್ಪರಂಚಿನ ಉದ್ದೇಶಡು ಅತ್ತೆ ನಿಕ್ಲೇಗೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ತೆರಿಪವನಂಚಿನ ಉದ್ದೇಶಡು ಮಾತ್ರ ಎಂಕ್ಲು ವೀಡಿಯೋ ಮಲ್ಪನು ನಿಕ್ಲು ಬೈ ಮಲ್ಪನು ಸೇಲ್ ಮಲ್ಪನು ಅವು ನಿಕ್ಲಿನ ಸ್ವಂತ ನಿರ್ಧಾರ ಆದುಪ್ಪಡು ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪನೆ ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪಗ ಝೆನ್ ಟೆಕ್ನಾಲಜಿ ಲಿಮಿಟೆಡ್ ಪನ್ಪುನಂಚಿನ ಕಂಪನಿ ಇನಿ ಒಂಜೇ ದಿನೊಟ್ಟು 10% ತುಲೆ ಅಪ್ಪರ್ ಸರ್ಕಿಟ್ ಅದನ್ನು 10% ರಿಟರ್ನ್ ಕೊರ್ತುಂಡು ಅಪ್ಪರ್ ಸರ್ಕಿಟ್ ಅದು 1935 ರೂಪಾಯಿ ಸೊನ್ಪ ಪೈಸೆಡ್ ಒಂದು ಇನಿ ತಿಕ್ಕೊಂದುಂಡು ದಯಪಣದ ಈ ಕಂಪನಿ ಎನಡಲ ಉಂಡು ಯಾನ್ ಏತೆಟ್ಟು ಬೈ ಮಲ್ದೆ ಏನ್ಕಿತ್ತೆ ಒಂದು ಏತ್ ರಿಟರ್ನು ಕೊರ್ತುಂಡು ಪನ್ಪನೆಲ್ಲ ಯಾನ್ ಈ ವಿಡಿಯೋಡು ತೆರಿಪವೇನಿಕ್ಲೆಗೆ ಎಂಕುಲು ಒಂದೇನು ಬೈ ಮಲ್ಪ ತೂ ಒಂದು ಇಪ್ಪನಂಚಿನ ಬರ್ತುಡು ಒಂದೇತ ಪ್ರೈಸು 150 ರೂಪಾಯಿ ಇತ್ತಂಡು ಆಂಡ ಇತ್ತೆ 1935 ರೂಪಾಯಿ ಆತಂಡು ಒಂಜಿ ತಿಂಗೊಳ್ದು ತುವರೆ ಪೋಣು ನಡ 20% ರಿಟರ್ನ್ ಕೊರ್ತುಂಡು ಆಜಿ ತಿಂಗೊಳ್ದು ತುವರೆ ಪೋಣು ನಡ 94% ಮುಟ್ಟ 95% ರಿಟರ್ನ್ ಕೊರ್ತುಂಡು ಒಂಜಿ ವರ್ಷಡು ತುವರೆ ಪೋಣು ನಡ 151% ರಿಟರ್ನ್ ಕೊರ್ತುಂಡು ಅವೇ 5 ವರ್ಷಡು ತುವರೆ ಪೋಣು ನಡ 2939% ರಿಟರ್ನ್ 5 ವರ್ಷಡು ಕೊರ್ತುಂಡು 5 ವರ್ಷ ಪಂಡು ನಡ ತುಲೆ 22 ಡಿಸೆಂಬರ್ಡು ಒಂದು 194 ಒಂದು ತಿಕ್ಕೊಂದಿತ್ತು ಈ ಪೊರ್ತುಡು ತುಲೆ ಈ ಕಂಪನಿ ಏರೆಗಳ ಬೊಡ್ಚಿತ್ತು ಸೊ ಅಲ್ಪಡ್ದು ಬೊಕ್ಕ ತುಲೆ ಒಂದು ರಾಕೆಟ್ದ ಲೆಕ್ಕ ಒರೋನೆ ಮಿತ್ತುಪೋದು ಇತ್ತೆ ಎಡ್ಡೆ ರೇಟನ್ನು ಕೊರ್ತುಂಡು ಒಂದಿನ ಎಂಕುಲು 100 ತೂತ 150 ತೂತ 200 ಅನಗಲ ತೂತ 5 ಬೊಕ್ಕ ಕಂಪನಿ ಏರಂಡು 500 ರೂಪಾಯಿ ಮುಟ್ಟ ಪೋಂಡು ಎಂಕುಲು ಇನ್ನು 500 ಎಡ್ದು ಕೂಡ ತಿರ್ತು ಬರೋ ಒಂದು ಏನಿತ್ತ ಅವೆಡ್ದು ಬೊಕ್ಕ 700 ಮುಟ್ಟ ಪೋಂಡು ಎಂಕ್ಲು ಇನ್ನೇ 708 ದೆಪ್ಪನ ಬುರ್ಚಿ 508 ಬತ್ತಂಡ ಕೊಡೊಂತೆ ಬೈ ಮಲ್ಪ ಗಾಂಧಿನ್ಯ 5 ಬೊಕ್ಕ ಒಂದು ರಾಕೆಟ್ದ ಲೆಕ್ಕ ಪೋಯಿನ ಕಂಪನಿ ಇದ ಮುಟ್ಟ ಎಂಕ್ಲೆಗು ವಾ ಪುರ್ತುಡು నేను దెప్పడుందే ఎన్కు వా పుర్తుడు గెప్పుడు ఎన్న ఫ్రెండ్ నక్లేడాలే ఇంక్లు పాతేరుందిప్ప అక్లే పనిపేరు ఉందేನು ವಾ ಟೈಮ್ ಹಿಡಿದೇತವನು ಆಲ್ರೆಡಿ ಒಂದು ಈತ್ ರಿಟರ್ನ್ ಕೊರ್ದು ಆತಂಡು ಈತ್ ಒಂದಿತ್ತು ಪ್ರೈಸ್ ಆತಂಡು ನಮ್ಮ ತೂವೊಂದು ಇತ್ತಿ ಲೆಕ್ಕನೆ ಖಾಲಿ ಒಂಜರೆ ವರ್ಷೋಡು ಒಂದು ತೂವೊಂದು ಇತ್ತಿ ಲೆಕ್ಕನೆ ಒಂದು ಈತ್ ಮಲ್ಲ ರಿಟರ್ನ್ ಕೊರ್ತು ನಂಚಿನ ಕಂಪನಿ ಝೆನ್ ಟೆಕ್ನಾಲಜಿ. ಸೊ ಅಂಚಂಡ ಒಂದು ಯಾನು ಏತೆಟ್ಟು ಬೈ ಮಲ್ದೆ ಯಾನು ಆಲ್ರೆಡಿ ನಿಕ್ಲಿಗೆ ವೀಡಿಯೋ ಮಲ್ತದೆ ಯಾನ್ ತೆರಿಪಾದೆ ದುಂಬೆ ದಯಪಣದ ನಮಕ್ ಮರಪುನ ಶಕ್ತಿ ಜಾಸ್ತಿ ಸೊ ಅಂಚಾದು ಕುಡೋರ ಯಾನ್ ತೆರಿಪೋಬೆ ದಯಪಣದ ನನಗೆ ನೆನಪಿಪ್ಪುಜಿ ಹೊರತು ಇನ್ನೇನು ದಯಪಣದ ಶೇರ್ ಮಾರ್ಕೆಟ್ ಇಡಿ ಏರ್ ಮಾತಾವುಲ್ಲಾರ ನಿಕುಲು ಪ್ರತಿ ಒಂಜೆನ್ಲ ಬರೆದು ದಿವೋಡು ನಮಡ ಒಂಜಿ ವೇಳೆ ನಿಕುಲು ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತೊಂದು ಏರ್ ಮಾತ ಉಲ್ಲಾರಂದಾಂಡ ನಿಕ್ಲೇನ ಬಹು ಮಾತ ಕಂಪನಿ ಉಂಡು ಪ್ರತಿ ತಿಂಗಳು ನಿಕ್ಲೆಗೆ ಅವು ಏತ್ ಪ್ಲಸ್ಡುಂಡ ಮೈನಸ್ಡುಂಡ ರೈಟಿಂಗ್ ಮಲ್ತಂದ ಮಾತ್ರ ಐತ ಕ್ವಾರ್ಟರ್ ರಿಸಲ್ಟ್ ಇತ್ತೆ ರಿಸಲ್ಟ್ ಪೂರ ಬರೋದು ನೋಡಿತ್ತೆ ಸೊ ಕಂಪನಿದ ಆ ಪುರ್ತುಡುಲ ನಮ್ಮ ಇನ್ನೂ ಚೆಕ್ ಮಲ್ಪಡಪ್ಪನು ಅಂಚತ್ತು ಖಾಲಿ ನಮ್ಮ ಒವೇ ಒಂಜಿ ಕಂಪನಿನ ನಮ್ಮ ಪೋರ್ಟ್ಫೋಲಿಯೋಡು ಆ್ಯಡ್ ಮಲ್ತದೀಪನು 5 ಬೊಕ 5 ತೂವರೆನೇ ಇಜ್ಜಿ ಅಂಚತ್ತು ತೂ ಒಂದು ಇಪ್ಪಡು ತೆಂಗೊಲು ಗೋರ ಐನು ನಮ್ಮ ಟೈಮ್ ಗೆತ್ತದು ತೂ ಒಂದು ಇತ್ತು ನನ್ನ ಮಾತ್ರ ನಂಗೆ ಶೇರ್ ಮಾರ್ಕೆಟ್ ಎಡ್ಡೆ ಒಂಜಿ ಥಿಂಕಿಂಗ್ ದೊಟ್ಟಿಗೆ ಎಡ್ಡೆ ರಿಟರ್ನ್ ದಿತ್ತು ನಂಚಿನ ಚಾನ್ಸಸ್ ಇಪ್ಪನು ಎನ್ನಿಲಿ ಒಂಜಿ 20% 30% ಒಲ್ಲ ಡೌನ್ ಉಂಡು ಕಂಪನಿ ಎಡ್ಡೆ ಉಂಡು ಗ್ರೋತ್ ಉಂಡು ಅಂಚಿನ ಪುರ್ತುಡು ನಿಕ್ಲೆಗೂ ಕೂಡಾತು ಹೂಡಿಕೆ ಮಲ್ತದು ಕಂಪನಿನ ಬೈ ಮಲ್ಪನಂಚಿನ ಚಾನ್ಸ್ ನಿಕ್ಲೆಗೂ ಕೊರ್ಪುನು ಅಂಚೆಂಡ ಇತ್ತೆ ಎನ್ನ ಪೋರ್ಟ್ಫೋಲಿಯೋಡು ಏತುಂಡು ಒಂದು ತೂಕ
ಯಾನ್ ಈ ಕಂಪನಿನ 192 ಪಂಡದನ 193 ರೂಪಾಯಿ ಡ್ಯಾನ್ ಬೈ ಮಲ್ದೆ 100 ಶೇರ್ ದಯ ಪಂಡಂದ್ರೆ ಒರೋನೆ ಯಾನ್ ಈ ಕಂಪನಿನ ಬೈ ಮಲ್ದೆ 5 ಬೊಕ್ಕ ಒಂದು ಮಿತ್ತುಪೋಯಿನ ಕಂಪನಿ ಬೊಕ್ಕ ತಿರ್ತು ಬೈದನೆ ಇಜ್ಜಿ ಆಲ್ರೆಡಿ ಎನ್ಕ ಒಂದು ಏತ್ ರಿಟರ್ನ್ ಕೊರ್ತುಂಡು ಪಂಡದಂಡ ಒರ್ಮನುತ್ತ 4% ರಿಟರ್ನ್ ಕೊರ್ತುಂಡು ಯಾನು ಹೂಡಿಕೆ ಮಲ್ತನಂಚಿನ ಖಾಲಿ ಒಂಜಿ 20,000 ರೂಪಾಯಿನ ಮಾತ್ರ ಯಾನು ಹೂಡಿಕೆ ಮಲ್ತನಂಚಿನ ಇತ್ತೇನ್ಕು ಆಲ್ರೆಡಿ ಒಂದು ರಿಟರ್ನ್ 1,74,000 ಆಲ್ರೆಡಿ ಕೊರ್ತುಂಡು ಖಾಲಿ 2 ವರ್ಷೋಡು 1.5 ವರ್ಷ 2 ವರ್ಷ ಆಯ್ನ ಮಾತ್ರ ಈತ್ ರಿಟರ್ನ್ ಕೊಡ್తుండు ಯಾನು ಒಂಜಿ ವೇಳೆ 1 ಲಕ್ಷ ಮೀನಿ ಪಾಡ್ದುಂದಂಡ ದುಡ್ಡು ಏತಾತು ದಯ ಪಡೆದ್ರೆ ಆ ಪುರ್ತುಡು ತುಲಿ ನಮಕು ಗೊತ್ತಿಪ್ಪುಜಿ ಯಾನಿ ನೀನು ಫಸ್ಟಿಗೆ ಯಾನು ಒಬ್ಬೇ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪನಾಗ ಯಾನು ಸ್ಟಾರ್ಟಿಂಗ್ ಇಡು ಒಂತೆ ಹೂಡಿಕೆ ಮಲ್ಪನ 5 ಬೊಕ್ಕ ಒಂದೊಂತೆ ದಯ ಪಡೆದ್ರೆ ನಮ್ಮ ಹೂಡಿಕೆ ಮಲ್ತಿ ಬೊಕ್ಕ ಹೆಚ್ಚಾದ ಶೇರ್ ಮಾರ್ಕೆಟ್ ಕಂಪನಿ ತಿರ್ತು ಬೋರುಂಡು ನಮ್ಮ ಹೂಡಿಕೆ ಮಲ್ತಿ ಬೊಕ್ಕ ಏಪ ನಮ್ಮ ಸೇಲ್ ಮಲ್ಪನ 5 ಬೊಕ್ಕ ಐತ ಕಂಪನಿದ ಪ್ರೈಸ್ ಬೊಕ್ಕಾತು ಏರಿಕೆ ಯಾವೊಂದು ಪೋಪುಂಡು ಸೊ ಅದಕ್ಕೋಸ್ಕರ ಯಾನು 100 ಶೇರ್ನ ಬೈ ಮಲ್ತೆ ಒಂದು ಇಲ್ಲ 150 150 ತಿಕ್ಕಣದ ಕೂಡ ಬೈ ಮಲ್ಪನ ಪಡೆದೆ 5 ಬೊಕ್ಕ ಎನ್ಕುಂದೇನು ಕೂಡ ಬೈ ಆ್ಯಡ್ ಮಲ್ಪನಂಚಿನ ಚಾನ್ಸೇ ಈ ಕಂಪನಿ ಕೊರ್ತುಜಿ ಇತ್ತತುಲೆ ಎನ್ಕ್ ಆಲ್ರೆಡಿ ಖಾಲಿ ಯಾನು 20,000 ಹೂಡಿಕೆ ಮಲ್ದನಂಚಿನ ಆಂಡ ಎನ್ಕಿತ್ತೆ ಒಂದು ಆಲ್ರೆಡಿ 1,74,000 ರಿಟರ್ನ್ ಕೊರ್ತು 1,74,000 ರೂಪಾಯಿನ ಜಾಸ್ತಿ ಮಲ್ತು ಕೊಡ್ತು ಒರ್ಮನುತ್ತ 4% ರಿಟರ್ನ್ ಎನ್ಕು ಕೊಡ್ತು ದಯ ಪಂದ್ರೆ ಎಂಕುಲು ಶೇರ್ ಒಯ್ಲ್ ಇತ್ತೆಲ್ಲ ಯಾನು ನಿಕ್ಲೆಗೆ ಬೈ ಮಲ್ಪಲೆ ಅಥವಾ ಸೇಲ್ ಮಲ್ಪಲೆ ಪಂಡದು ಪನ್ಪುನ ಅಡ್ವೈಸರ್ನು ಕೊರ್ಪನ ಅತ್ತ ದಯ ಪಂದ್ರೆ ಯಾನು ಫೈನಾನ್ಸ್ ಅಡ್ವೈಸರ್ ಅತ್ತು ಎನ್ನ ಅನುಭವವನ್ನು ಯಾನು ತೆರಿಪವನು 5 ಅವರ ನಿಕುಲ್ಲ ಕಲ್ತೊಂದು ತೆರಿಯೊಂದು ನಿಕ್ಲೇನ ಹೇರಂಡಲ ಫೈನಾನ್ಸ್ ಅಡ್ವೈಸರ್ ಇತ್ತೇರಂದಂಡ ಆಕ್ಲೆಡ ಅಡ್ವೈಸ್ ಗೆತ್ತೊಂದು 5 ಬೊಕ್ಕ ವಾ ಕಂಪನಿಗೆ ಹೂಡಿಕೆ ಮಲ್ಪರೆ ಬಲ್ಲಿ ಪನ್ಪುನ ತೆರಿಯೊಂದು ಹೂಡಿಕೆ ಮಲ್ತಂದಂಡ ಎಡ್ಡೆ ಸೊ ಅಂಚಂಡ ಇನ್ನಿತ ವಿಡಿಯೋ ಈತೆ ಕೊಡೊಂಜಿ ವಿಡಿಯೋ ತೆಕ್ಕಗ ಅದಮಟ್ಟ ಮಾತರೆಗಳ ಒಡಲ್ದಿಂಜಿನ ಸೊಲ್ಮೆಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.